ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ನಾನು ವ್ಲಾಗ್ ಮಂತೊಂದುಲ್ಲೆ ಕಾಂಡಿನಿ ಇನಿ ಡೇಲೆಗ್ ಬಾರುಂಡು ಒಂಚ ಪಿದಡ್ಡೇನು ನನ್ನ ಬೈಯಾಗ ಬರ್ತದೆ ವ್ಲಾಗ್ ಏನು ಕಂಟಿನ್ಯೂ ಮಂತರ ಆಪುನಿ ಇತ್ತೆ ಬೇಲೆಗ್ ಪಿದಡ್ದೆ ಚಾಪರೋಡು ನನ್ನ ಚಾಪರ್ ದಾತೀಜಿ ಇನಿ ಅಮ್ಮ ದೋಸೆ ಮಂತದೇರಿ ಚಾಗ್ ಜಾಸ್ತಿ ದೋಸೆನೇ ಮನ್ಪುನಿ ಎಂಕ್ ಬೊಡಿದು ಹೋಗ್ಪುಂಡು ತಿಂದುದು ಒಂದು ತೂಲೆ ಒಂದು ಎಂಕಲೆಲ್ಲದ ಪುಚ್ಚೆ ದೆನ್ ಬಿಲ್ಲು ಪಂದಲೆಪ್ಪುನಿ ಎಂಕಲ್ ಮಾತೆರೆಗ್ಲ ಮೋಕೆ ಮಾತ್ರ ಇಲ್ಲಲೆ ಈ ಪುಚ್ಚೆ ಪಂಡ ಏಪಲ ಫ್ರಿಜ್ ದಡೆ ಬತ್ತುದುಂತುನಿ ಐ ಕೊತ್ತುನು ಪೇರು ಫ್ರಿಜ್ ದೀಪ ಅಂದ್ ಏತ್ ಸಲ ಪೇರು ಪಾಂಡಲ ಬೊಡಿಯು ಜೇಕ್ ತುಲೆ ಇತ್ತೆ ತುಲೆ ಪರ್ಪುಂಡು ಫ್ರಿಜ್ ದಡೆ ಬತ್ತುದುಂತುದು ಇತ್ತನು ರೆಡಿ. ದೋಸೆ ಮತ್ತೆ ಜಪ್ಪು ಜೇಕ್ ಐಕ್ ಮೀನು ಕೋರಿತ್ತು ನಾಪು ನಾನು ಚಾಪರೋದಿಲ್ಲ ಗೈಸ್ ಇಂಕ್ಲ ಪೂರ ಚಾಂಡ ಕಣ್ಣೆ ದೋಸೆ ಮಂತಿದ್ದಾರೆ ಅಮ್ಮ ಎಂಕ ದೋಸೆ ತಿಂದು ತಿಂದು ಬಡಿ ದೋಸೆ ಅದಕ್ಕೆ ಒಂಜಿ ದೋಸೆ ದೋಸೆ ಪುಚ್ಚೆಗೆ ಸಮೇತ ಬಡಿ ದೋಸೆ ನಾನು ಎಂಕ ಬಡಿ ಅಂತ ಹೇಳೋಣ ಚೂರು ಈ ಪುಚ್ಚ ಪಂಡ ಎಂಕ್ ಮಸ್ತ್ ಇಷ್ಟ ಗೈಸ್. ಯಾನು ಒಂದು ಯಾನೆ ಕೊನತೀನಿ ಒಂಜರೆ ವರ್ಷ ಅಂಡು ಕೊನತ್ತದು ಪಂಡ ದುಂಬುದ ಪುಚ್ಚೆ ತೀರ್ದು ಬೊಕ್ಕ ಯಾನು ಈ ಪುಚ್ಚೆನ್ ಕೊನತೀನಿ ಎಂಕ ಐಕ್ ದುಂಬು ಪುಚ್ಚೆಡಾತ್ ಎಂಕ್ ಇಷ್ಟ ಮತ್ತು ಇಜ್ಜಂಡು ಈ ಪುಚ್ಚೆನ್ ಕೊನತೆ ಬೊಕ್ಕ ಈ ಪುಚ್ಚೆಗೆ ಯಾನು ಮಸ್ತ್ ಅಟ್ಯಾಚ್ ಆತೆ. ಒಂಜಿ ದಿನ ಒಂದು ಮುರನೆ ಓಡೆನ ಪೋದು ಬೈದಿನಿ ಇಜ್ಜಿ ಎಂಕ್ ಬುಲಿಪೇರೆನೆ ಬೈದಳು ಪಂಡ ಪರಕೆ ಸಮೇತ ಪಂತೆ ಅಜ್ಜಾಗ ಆ ನಮೂನೆ ಎಂಕ್ ಈ ಪುಚ್ಚೆ ಪಂಡ ಎನ್ನ ಜೀವ. ಬಾಯ್ ಬಾಯ್ ಬಾಯ್. ಯಾನು ಬೇಲೆಗೆ ಬಿದ್ದಡೆ ಗೈಸ್ ನಾನು ಬೇಲೆ ಪೋಪುನಿ ಹಾಯ್ ಗೈಸ್, ಯಾನ್ ಬತ್ತಿನ ಆತ್ರೆ ಇತ್ತೆ ಬೇಲೆರ್ದು ಜಸ್ಟ್ ಇತ್ತೆ ಬತ್ತದ ಕೂಲಿನ ಆತ್ರೆ ಇನಿ ಗೌರ್ಮೆಂಟ್ ಹಾಲಿಡೇ ಆಯ್ತಾ ಅಂಚೆ ಚೂರು ಬೇಗ ಇನಿ ಬನ್ನ ಗ್ಯಾನ ಒಂಚು ಬಗೆ ಕೊನ ಇದೆ ಇನ್ನಿಕ್ಲೆಗ್ ತೋರಿಸ್ಪವೆ ಬಿ ಸಿ ರೋಡ್ ಯಾನ್ ಬಿ ಸಿ ರೋಡ್ ಬೇಗ ಹೋಗ್ನಿ ಒಂದು ಚಪ್ಪಲ್ ಸೇಲ್ ಅವನಿತ್ತದು ಕಮ್ಮಿಗೆ ಮಾತ ಅವು ಚಪ್ಪಲ್ ತೊಗೊಂಡಲ್ಲ 100 ಬೊಕ್ಕ 50 ರೂಪೀಸ್ ತಲ ಇತ್ತದು ಅಂಚಾನ ಅಲ್ಪ ರೆಡ್ ಜೊತೆ ಚಪ್ಪಲ್ ಕೊನ ಇದೆ ನಿಕ್ಲೆ ತೋರಿಸ್ ಒಂದು ಫಸ್ಟ್ ತುಲೆ ಎಂಚೊಂಡು ತುಲೆ ಒಂದು ಫಂಕ್ಷನ್ಗೆ ಪಾಡ್ ನಂಚೆ ಇಜ್ಜ ಚಪ್ಪಲ್ ನೆಕ್ ಏತ್ಮಲೆ ಖಾಲಿ 100 ರೂಪೀಸ್ ಒಂದೊಂಜಿ ತೊಂಡೆ ಬೊಕ್ಕೊಂಜಿ ಒಂದು ಚೂರು ಮಲ್ಲ ಹಾಪುಂಡು ಆಂಡ ದೊತ್ತೊಂಡೆ ಎಂಕ್ ಇಷ್ಟ ಅಂಡ್ ಅಂಚ ದೊತ್ತೊಂಡೆ ಬೊಕ್ಕ ಅಲ್ಪ ಸೈಜ್ ನಾಡ್ಯಾರ ಬಂಗ ಎನ್ನ ಕಾರ್ ಮಲ್ಲ ಚೂರು ಸೈಜ್ ತಿಕ್ಕುಜಿ ಅಂಚ ಎಂಕ್ ಮಸ್ತ್ ಇಷ್ಟ ಅಂಡ್ ತುಯ್ಯರ ರೆಡ್ ಚಪ್ಪಲ್ ಅಂಚ ದೊತ್ತೊಂಡೆ ಸೈಜ್ ಮಾತ್ರ ನಾಡೋಡು ಆಪುಂಡು ಎನ್ನ ಸೈಜ್ ಚೂರು ಎಂಕ್ ಕಾರ್ ಚೂರು ಆಗಲ್ಲ ಎನ್ನ ಪಾದ ಅಂಚ ನಾಡ್ಯಾರ ಬಂಗ ಆಪುಂಡು ಸೈಜ್ ತುಲೆ ಶೋಕಿಜ ಗೈಸ್ ಎಂಕ್ ಲೈಕ್ ಅಂಡ್ ಮಸ್ತ್ ಅಂಚ ದೊತ್ತೊಂಡೆ ಒಂದು ಚೂರು ಮಲ್ಲ ಆಪುಂಡು ಸೈಜ್. ಯಾನಿತ್ತೆ ಅಂಗಡಿಗೆ ಪೋಂದುಲ್ಲೆ ಪಂಡ ಇಲ್ಲಡೆ ಬತ್ತು ಚೂರು ಬೇಲಾಂಡ್ ನಾನು ಅಂಗಡಿಗೆ ಪೋಡು ಚಾಗ್ ದದಂಡ ಪಪ್ಸ್ ಮೀನು ದದಂಡ ಹೊನೋಡು ತಿಂದ್ರೆ ಅಂಚ ಅಂಗಡಿಗೆ ಪೋ ಇನಿ ಎಂಕ್ ಮಧ್ಯಾಹ್ನ ಮುಟ್ಟ ಇತ್ತು ಹಾಂ ಎಂಕಲ ಅಂಗಡಿದ ಬತ್ತ ಗೈಸ್ ತುಲೆ ತಿಂಡಿ ತುದಿ ಎಂಚ ಮನ್ಪುಂತುಲೆ ಗುಡ್ ಲೈಕ್ ಒಂದು ಪುಚ್ಚೆ ಇತ್ತೆ ದಾದ ನಾಡುನಿ ಗೊತ್ತುಂಡೆ ಯಾನಿತ್ತೆ ಅಂಗಡಿ ತಿಂಡಿ ಕೊನತ್ತೆ ತಾಯಿನ ನೆನ್ನ ಪಿರ ಹೊಡ್ದು ಹೆಂಗ ದೀತೆ ಐಕಿತ್ತೆ ಈಗ ಸ್ಮೆಲ್ ಬೈದನು ಪಪ್ಸದ ಪುರ ಐಕಿತ್ತೆ ನಾಡುನಿ ಅವೇ ಇತ್ತೆ ಲಕ್ಕೆ ಇತ್ತೆ ತುಲೆ
ಅವೇ ಗೊತ್ತಾಂಡಿತ್ತೆ. ಯಾನ್ ಇನ್ನಿತ ವ್ಲಾಗ್ ನಿಡೆಗೆ ಹೆಣ್ಣು ಮಂತೊಂದುಲ್ಲೆ ನನ್ನ ಚೂರು ಬೇಲೆ ಉಂಡು ಅಮ್ಮ ಬೇಲೆ ಪೋತೇರಂಚ ಇಲ್ಲಾಡ್ ಬೇಲೆ ಆವಡು. ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ.